ಹಾಯ್ ಫ್ರೆಂಡ್ಸ್, ಮಾತೆರೆಗ್ಲ ಸೊಲ್ಮೆಲು, ಮಾತೆರೆಗ್ಲ ಹಾಯ್. ಏರ್ ಮಾತ ವೀಡಿಯೋ ತೂವೊಂದುಲ್ಲಾರ ಅಕ್ಲೆಗ್ ಮಾತೆರೆಗ್ಲ ಎನ್ನ ನಮಸ್ಕಾರ. ಬೊಕ್ಕ ಎಂಚೊಲ್ಲಾರ ಮಾತೆರ್ಲ ಕಾಂಡ ಚಾ ಪರಿಯಾರ ದಾದ ಮಲ್ತಾರ ತಿಂಡಿ ತಿಂದಾರ ಬೊಕ್ಕ ದಾದ ಮಲ್ತೊಂದುಲ್ಲಾರ. ಯಾನ್ ಲಕ್ಕದ ಇತ್ತ ಒಂಜಿ ಮಾತ ಒಂಚೂರು ಬೇಲೆ ಮಲ್ತದ ಇತ್ತ ನಿಕ್ಲೆನ ಎದುರು ಬತ್ತೆ ವೀಡಿಯೋ ಮಲ್ಪುಗಂದುಲ್ಲೆ. ನಿಕ್ಲೆಗ್ ಇಷ್ಟ ಆಪುಂಡು ಎನ್ನ ವೀಡಿಯೋ. ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ. ಏರ್ ವಿಜಯ ಲಾಕ್ಸ್ ಬಿದ್ರಾಗ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಬೊಕ್ಕ ನಿಕುಲು ಎಂಕ್ ಮಸ್ತ್ ಸಪೋರ್ಟ್ ಮಲ್ಪೊಡು. ಇನಿ ಎನ್ನ ಮಗೆ ಒಂಜಿ ಪಲಾವ್ ಮಲ್ತೊಂದುಲ್ಲೆ ಅವೆನ್ ತೂಕನ ನಮ. ಕುಕ್ಕರ್ ಬೆಚ್ಚದಿಯೇ, ಕುಕ್ಕರ್ ದೆಕ್ಕದು ಬೆಚ್ಚದೀಂಡು ಇತ್ತೆ ದೀದ್ ಐಕ್ ತಾರಾಯ್ದ ಎಣ್ಣೆ ಪಾಡ್ಂಡ್ ಒಂಜಿ ಮೂಜಿ ನಾಲ್ ಸ್ಪೂನ್ ದಾತ್ ತಾರಾಯ್ದ ಎಣ್ಣೆ ಪಾಡ್ಂಡ್. ಇತ್ತೆ ಐಕ್ ನನ ಒಂತೆ ತಾರಾಯ್ದೆಣ್ಣೆ 4 ಸ್ಪೂನ್ ಪಾಡ್ದು ನನ್ನ ತಾಯಿಗೆ ದಾದ ಪಾಡುವೆ ತೂಕ. ತಾರಾಯ್ದೆಣ್ಣೆ ಪಾಡೊಂದುಲ್ಲೆ. ಐಕಿತ್ತೆ ಚಕ್ಕೆ ದೆತ್ತೆ ಚಕ್ಕೆ ಪಾಡೊಂದುಲ್ಲೆ. ಒಂಜಿ ರಡ್ಡ್ ಪೀಸ್ ಚಕ್ಕೆ ಪಾಡಿಯೆ, ಒಂತೆ ಲವಂಗ ಒಂಜಿ ಎಲೆನ್ಮ ಲವಂಗ ಪಾಡಿಯೆ. ಆಯ್ಗ್ ರೆಸ್ಟೋರೆಂಟ್ ಸ್ಟೈಲ್ದ ಪಲಾವ್ ಮಲ್ಪರೆಗ್ ಬರ್ಪುಂಡು. ಬೊಕ್ಕ ವೆಜಿಟೇಬಲ್ ಪಲಾವ್ ಮಲ್ತೊಂದುಲ್ಲೆ ಇನಿ. ಅಲ್ಲೇ ಏಲಕ್ಕಿ ಪಾಡಿಯೆ, ಐನ್ ಏಲಕ್ಕಿ ಪಾಡ್ದು ಇತ್ತೆ ದಾದ ಪಾಡುವೆ ತೂಕ ದೆತ್ತೊಂದುಲ್ಲೆ ಪೂರ. ಇತ್ತೆ ನೀರುಳ್ಳಿ ದೆತ್ತೆ, ಇತ್ತೆ ನೀರುಳ್ಳಿ ಪಾಡೊಂದುಲ್ಲೆ ತುಲೆ. ನೀರುಳ್ಳಿ ಪೂರ ಕಟ್ ಮಲ್ತ್ ದೀತುಂಡು. ನೀರುಳ್ಳಿ ನೀರುಳ್ಳಿ ಪಾಡಿಯೆ ಒಂತೆ ಬಾಡೋಡು ಒಂಚೂರು ನೀರುಳ್ಳಿ ಪಾಡ್ದಾಂಡ್. ಇತ್ತೆ ಒಂಚೂರು ಮಗ್ಚಿಗ ಬಟಾಣಿ ತುಲೆ ದೆಕ್ಕದು ಮತ್ತು ದೀತ ರೆಡಿ ಮಲ್ತದ. ಇತ್ತೆ ಒಂಚೂರು ಲಾಯ್ಕ್ ಮಲ್ತ ಮಗ್ಪುಗ ಅವೆನ್ ಮಗ್ತ್ ತಾಡ್. ಇತ್ತೆ ಒಂಚೂರು ನನ್ನ ದಾದ ಪಾಡುವೆ ತೂಕ. ತುಲೆ ವೆಜಿಟೇಬಲ್ ಕಟ್ ಮಲ್ತಿ ಒಂದೆ ಒಂತೆ ಬೀನ್ಸ್ ಕ್ಯಾರೆಟ್ ಅಂಚನೆ ಬಟಾಟೆಲ್ಲ ಪಾಡ್ದೆ ಪಾಡೋಲಿ. ಓಲ ಬೇತೆ ತರಕಾರಿ ಇತ್ತುಂಡಲ ಪಾಡೋಲಿ. ಅಂಡ ಬಟಾಣಿ ಒಂದು ಪೂರ ಒಂಜಿ ಮಾಮೂಲಿ ಐತೆ ಅಂಚ ಪಾಡೊಂದುಲ್ಲ. ಇತ್ತೆ ಒಂದೊಂಚೂರು ಕಾಯೋಡು. ಇತ್ತೆ ಒಂಜಿ ಚೂರು ಕಾಯಿನಿ ನೆಕ್ಕಿತ್ತೆ. ಯಾನಂಡ ಮುಂಚಿತ ಪೊಡಿ ಚಮಚೋಡೆ ಪಾಡುವೆ ನೆಕ್ ಪಾಡ್ದು ಅಳತೆ ಪಾಡ್ದು ತೋಜ್ಪಾವೆ. ಅಂಡ ಆಯ್ ಅಂಚನೆ ಪಾಡೊಂದುಲ್ಲೆ. ಸಾಧಾರಣ 1.5 ಸ್ಪೂನು ಮುಂಚಿತ ಪೊಡಿ ಪಾಡಿಯೆ, 1.5 ಸ್ಪೂನ್ ಮುಂಚಿದ 1.5 ಸ್ಪೂನ್ ದಾತ್ ಮುಂಚಿತ ಪೊಡಿ ಪಾಡ್ದೆ. ಅವು ಒಂಚೂರು ಮಗ್ಪೊಡು ಒಂತೆ ಮಗ್ತದ ಲಾಯ್ಕದು ಲಾಯ್ಕಡೆ ಮಗ್ತಾದು. ಇತ್ತೆ ಐಕ್ ಕೊತ್ತಂಬರಿ ಸೊಪ್ಪುಲ ಪುದೀನಾಲ ಪಾಡೊಂದುಲ್ಲೆ. ಕೊತ್ತಂಬರಿ ಸೊಪ್ಪು ಪಾಡಿಯೆ ಅಂಚನೆ ಪುದೀನ ಪಾಡಿಯೆ ಅವು ಒಂಚೂರು ಬಾಡ್ದು ಅವಂಚೂರು ಮಗ್ಚುಗ ಮಗಪುಗ ಅವಂಚೂರು ಮಗ್ತದಾಂಡ್. ಇತ್ತೆ ತುಲೆ ಶುಂಠಿ ಒಂಜಿ ಒಂಜಿ 2 ಇಂಚಿದಾತ ಶುಂಠಿ ಬೊಕ್ಕ ಒಂಜಿಗೆ ಕಂಡೆ ಬೆಳ್ಳುಳ್ಳಿ ಒಂದೇನು ಮಿಕ್ಸಿ ಮಲ್ತದಿ ಒಂದುಂಡು. ಇತ್ತ ಐಕ್ ಪಾಡಿಯ ನಮ ಒಂದೇನು ನಮ್ಮ ಪಾಡ್ದು ಸರಿ ಮೋಪೊಡು. ಶುಂಠಿ ಬೆಳ್ಳುಳ್ಳಿ ಕಡೆ ಮಿಕ್ಸಿ ಮಲ್ತಿನಂಚಿನ ಶುಂಠಿ ಬೆಳ್ಳುಳ್ಳಿನ ಪಾಡ್ದು ಪಾಡ್ದು ಲಾಯ್ಕ್ ಮಲ್ತ ಐತ ಒಂತೆ ಫ್ಲೇವರ್ ಚೇಂಜ್ ಆನಂಟ ಮಿಕ್ಸ್ ಅವೇನೊಂಚೂರು ಮೌಪೊಡು. ಏಪಲ ಎನ್ನ ಅಡಿಗೆನೆ ತೋಜಾವನತ್ತ ಅಂಚ ಅದು ಎನ್ನ ಮಗನ ಅಡಿಗೆ ನೀನು ತೋಜಾವೊಂದುಲ್ಲೆ. ಆಯೆಗ್ ಗೊತ್ತುಂಡು ಮಲ್ಪರೆಗ್. ಅಂಚ ಟೊಮೆಟೊ ಒಂಜಿ 2 ಟೊಮೆಟೊ ಸ್ಲೈಸ್ ಅದು ಮೂರ್ದು ದೀವೊಂದೆ ಆ ಟೊಮೆಟೊನ್ ಪಾಡ್ಂಡಿತ್ತೆ ಅವೆನಂತ ಮೋಪುಗ. ಟೊಮೆಟೊ ಪಾಡ್ದಾಂಡ್. ಟೊಮೆಟೊ ಚೂರು ಬಾಡಡು. ಇತ್ತೆ ಐಕ್ ತುಲೆ ನಮ್ಮ ಪಲಾವ್ ಮಸಾಲ ಪಂಡ್ದು ಬರ್ಪುಂಡು. ಅವೇನು ಒಂಜಿ ಸ್ಪೂನ್ ದಾತ್ ಪಲಾವ್ ಮಸಾಲ ಪಾಡಿಯೆ ಮಲ್ಲ ಸ್ಪೂನ್ ಒಂಜಿ ಸ್ಪೂನ್ ಆವು ಪಲಾವ್ ಮಸಾಲ ಪಾಡಿಯೆ ಅವೇನಂತ ಮೋಪುಗ ರೆಸ್ಟೋರೆಂಟ್ ಸ್ಟೈಲ್ದ ಒಂಜಿ ಪಲಾವ್ ಮಲ್ತೆ ಐಕಿತ್ತ ಬಟಾಣಿ ಪಾಡಿಯೆ ದೆಕ್ಕದಿತ್ತಿರಂಚಿನ ಬೊದುಲ್ ದಿನ ಬಟಾಣಿನ ಪಾಡಿಯೆ ಅವೇನಂತ ಲಾಯ್ಕ್ ಮೋಪೊಡು ಬಟಾಣಿಲ ಮೋತುದು ಇತ್ತ ಮೋತೊಂದುಂಡು ಆಂಡ್ ಇತ್ತ ಐಕ್ ದಾದ ಪಾಡುವೆ ಉಪ್ಪು ಪಾಡುವೆ ಉಪ್ಪು ಪಾಡುವೆ ಇತ್ತೆ ಉಪ್ಪು ದೆತ್ತೊಂದುಲ್ಲೆ ಇತ್ತೆ ತೋಲೆ ಈತ ಒಂದು ಒಂತೆ ಅಡೆಗೆ ಬಾಡಾರೆ ಬುಡ್ತೆ ಉಪ್ಪು ಪಾಡಿಯೆ ಐಕ್ ಟೇಸ್ಟ್ಗೆ ಏತು ಬೋಡ ಆತು ಉಪ್ಪು ಪಾಡೋಡು ಪಟ್ಟಾಗ ಈತೇನು ನಮ್ಮ ತೋಜಾವರೆಗೆ ಅಪ್ಪುಜಿ ಮಂಜಲ್ದ ಪೊಡಿ ಪಾಡಿಯೆ ಬೊಕ್ಕ ಈತೇನು ತೋಜಾವರೆ ಪನ್ನಾಗ ಅರಿ ಪಾಡ್ನ ಏತು ನಳತೆ ತೂದತ್ತೆ ನಮ್ಮ ಸಾಮಾನು ಪೂರ ಪಾಡ್ನು ಅಂಚ ಐಕ್ ಅರಿ ಏತು ನಮ್ಮ ಪಾಡುವ ಅವೇನು ತೂದು ನಮ್ಮ ಉಪ್ಪು ಪಾಡೋಡು ಫಸ್ಟ್ ಕೊಂಚೂರು ಚಪ್ಪೆ ಅಂಡಲ ಮಲ್ಲೆಜ್ಜಿ ಅಂದಾಜಿದ ಪಾಡ್ಲೆ ಬೊಕ್ಕ ನಮ್ಮ ಅರಿ ಪಾಡ್ನೆಡ್ದು ನೀರು ಪಾಡುವತ್ತ ಇತ್ತ ತರಕಾರಿ ಪಾಡೊಂದುಂಡು ಬೀನ್ಸ್ ಕ್ಯಾರೆಟ್ ಬಟಾಟೆ ಮೂಜಿ ಬಗೆ ನೆಟ್ಟು ಪಾಡೊಂದುಂಡು ಉಂದುಲ ನಮ್ಮ ಪಾಡ್ದಾಂಡಿತ್ತೆ ಉಂದೆನ್ ನಮ್ಮ ಮೂಪುಗಲ ಆಯ್ಕೊಂತದ ಒಂತೆ ಬಾಡಾಡು ದಾದ ಗೊತ್ತುಂಡೆ ನಮ್ಮ ಅವು ಅರಿ ಪಾಡ್ನೆಡ್ದು ನೀರು ಪಾಡುಂಡತ್ತ ನೀರು ಪಾಡ್ನಾಗ ನಂಗೆ ಒಂಚೂರು ಟೈಮ್ ತಿಕ್ಕೊಂಡು ಅಪ್ಪಗ ನಮ್ಮ ಅವೇನು ಒಂಚೂರು ಮೂತುದು ಐತ ಉಪ್ಪೆ ಉಪ್ಪೆಂಚಾತನನ್ನು ತೂವಲಿ ಅಂಚಾದ ಅಪ್ಪಗ ನಂಗೆ ಗೊತ್ತಾಪುಂಡು ಉಪ್ಪು ಸುರುಟೆ ನಮ್ಮ ದಿಂಜ ಪಾಡೊಂದು ಬೊಡ್ಚಿ ಅಂಚಾದ ಅಲ್ಲೈತೆ ಕೊಜಪ್ಪು ಪಾಡುಂಡೆ ಸಾಧಾರಣ ಮಲ್ಲ ಲೋಟೆಡ್ ಒಂಜಿ ಲೋಟೆ ಕೊಜಪ್ಪು ಪಾಡುಂಡೆ ಪನ್ನಾಗ ನಮ್ಮ ಅರ್ಧ ಲೀಟ್ರದ ಅರ್ಧ ವಾಶಿ ಪಾಡ್ದೆ ಅವೇನು ಒಂದು ಆಯನ ಸ್ಟೈಲ್ದನೆ ಒಂಜಿ ಪಲಾವ್ ಆಯ್ನಡ್ದ ಹತ್ರ ಮಲ್ತೊಂದುಲ್ಲೆ ಒಂದು ರೆಸ್ಟೋರೆಂಟ್ ಸ್ಟೈಲ್ ಆಯ ಆಯ ಗೊತ್ತು ಉಂಡು ಮಲ್ಪರೆಗ್ ಅಂಚ ಬೊಕ್ಕ ಫಂಕ್ಷನ್ಗ್ಲ ಪೂರ ಮಲ್ಪೆ ಗೊತ್ತುಂಡು ಮಲ್ಪರೆಗ್ ಅಂಚ ಕೊಜಪ್ಪು ಪಾಡ್ದು ಮೂತೆ ಕೊಜಪ್ಪು ಪಾಡ್ದು ಮೂತುದಾಂಡ್ ಇವರು ಮೂತು ಇತ್ತ ಕ್ಯಾಪ್ಸಿ ಪಾಡುಂಡೆ ಕ್ಯಾಪ್ಸಿ ಮೂರು ದಿತ್ತಿನಂಚಿನ ಮಲ್ಲ ಮಲ್ಲ ಪೀಸ್ ಮಲ್ತುದು ಮೂರು ದಿನಂಚಿನ ಕ್ಯಾಪ್ಸಿ ಉಂದೆನ್ಲ ಪಾಡ್ದಾಂಡ್ ತುಲೆ ಇತ್ತತ್ ಮಲ್ಲ ಮೂರ್ದೊಂದು ಒಂದು ಮೂರು ಬೊಕ್ಕ ಪಾಡ್ದು ಕೂಡ ರಮ ಉಪ್ಪೊಡು ಅಂಚನೆ ಬೊಕ್ಕ ನಿಕ್ಲೆಗ್ ವೀಡಿಯೋ ಇಷ್ಟ ಆಪುಂಡೆ ಏ ಒಂದು ಏರ್ ಮಲ್ತಿನ ಇಷ್ಟ ಆಂಡ್ ಪನ್ಲೆ ಮಗೆ ಮಲ್ಪುನ ಇಷ್ಟ ಆಪುಂಡು ಆಯನ್ಲ ಒಂಜೊಂಜಿ ಸರ್ತಿ ದೆತೊ ಲೆತೊಂದು ಮಲ್ಪುಗ ಇತ್ತೆ ಲಿಂಬೆ ಪಾಡೊಂದುಲ್ಲೆ ನಮ್ಮ ಲಿಂಬೆ ಲಂಚನೆ ಅರಿ ಒಂಜಿ ಲೋಟ ಪೂರ ಪಾಡ್ನಾಂಡ ಒಂಜಿ ಭಾಗ ಬೊಡ್ಚಿ ಒಂಚೂರು ಕಮ್ಮಿ ಪಾಡೊನೊಲಿ ಬೊಕ್ಕ ಒಂಜಿ ರಡ್ಡ್ ಮೂಜಿ ಲೋಟ ಅರಿ ಕಾಂಡ ಒಂಜಿ ಭಾಗ ಪಾಡೊನೊಲಿ ಅಂಚ ಲಿಂಬೆ ಪಾಡ್ದು ಮಿಕ್ಸ್ ಮಲ್ತೊಂದುಲ್ಲೆ ಬಟ್ ಜಾಸ್ತಿ ಕೊಜಪ್ಪು ಪಾಡ್ದಿನಂಟ ಹತ್ರ ಜಾಸ್ತಿ ಲಿಂಬೆ ಪಾಡ್ನಲ ಪುಳಿ ಆಪುಂಡತೆ ಅಂಚ ಒಂಜಿ ಭಾಗ ಲಿಂಬೆ ಪಾಡ್ಂಡ್ ಇತ್ತೆ ನಮ್ಮ ಅರಿನ್ ದೆಕ್ಕುದು ನೀರು ಪಾಡ್ದು ಬೊದ್ಲರೆಗ್ ದೀತ ಐತ ನೀರುನು ಐತ್ ಪಂಡ ಬೊದ್ಲರೆ ದೀನಗ ನಮ ಒಂಜಿ ಲೋಟೆಗ್ ರಡ್ಡ್ ಲೋಟದಾತ್ ನೀರು ಪಾಡ್ದು ನಮ ದೀವೊಡು ದಾಯ ಪಂಡ ಅವು ಗುಚ್ಚರೆ ಅತ್ತ್ ಅಲ್ಲ ಇಂಚ ಪಾಡ್ರೆಗ್ ಇತ್ತೆ ನಮ್ಮ ನೀರನ್ನು ಪಾಡ್ಯ ನೀರನ್ನು ಪಾಡ್ದಾಂಡ್ ಪೂರ ಉಂದೆನ್ ಲಾಯ್ಕ್ ಮಲ್ತ್ ನಮ ಇತ್ತೆ ಮೋಪೊಡು ಪನ್ನಗ ಅರಿ ಬೊಕ್ಕ ಪಾಡ್ಗ ನೀರನ್ನು ಪಾಡ್ದು ಲಾಯ್ಕ್ ಮಲ್ತ್ ಮೋಪೊಡು ದಾಯ ಪಂಡ ನಮ ಪಾಡ್ದಿನ ಮಸಾಲ ಉಪ್ಪು ಎಂಚ ಉಂಡು ತೂವೊಡತೆ ಐಕೋಸ್ಕರ ನೀರನ್ನು ಪೂರ ಪಾಡ್ದಾಂಡ್ ಪಾಡ್ದಿತ್ತೆ ಸರಿ ಮಿಕ್ಸ್ ಮಲ್ತುದು ನೆತ್ತೊಂಚೂರು ಉಪ್ಪು ತೂವೊಡು ಒಂದು ಏರ್ ಮಲ್ಪುನಂಡ ರೆಸ್ಟೋರೆಂಟ್ ಮಲ್ಪಡ್ ಇಲ್ಲಡ್ ಮಲ್ಪಡ್ ಓಲೆ ಮಲ್ಪಡ್ ಚೂರು ಉಪ್ಪು ತೂವೊಡು ಅಪಗ ನಂಕ್ ಏಪಲ ಒಂಜಿ ಚೂರು ಜಾಸ್ತಿ ಇಪ್ಪೊಡು ಉಪ್ಪು ಕಮ್ಮಿ ಸರಿ ಇತ್ತುಂಡ ಉಪ್ಪು ಚಪ್ಪೆ ಆಪುಂಡು ಒಂಚೂರು ಜಾಸ್ತಿ ಇಪ್ಪೊಡು ಆಪುಂಡು ದಾಯೆ ಗೊತ್ತುಂಡೆ ಈ ಟೈಮ್ಡ್ ಕಮ್ಮಿ ಇತ್ತುಂಡ ಪಾಡೊನೊಡು ಬೊಕ್ಕ ಒಂಚೂರು ಕಮ್ಮಿ ಇತ್ತುಂಡ ಪಾಡೊಂದು ನಮ್ಮ ಅರಿನೈಕ್ ಪಾಡೊಂದು ಅರಿ ಪಾಡ್ದಿಂಚ ಸರಿ ಮಲ್ತ್ ಮೋಪೊಡು ಮೋತುದು ಇತ್ತೆ ನನ ಮುಚ್ಚುಳ ದಿವರೆಗ್ ಇತ್ತೆ ಇತ್ತೆ ಮುಚ್ಚಳ ದೀದಾಂಡ್ ಮುಚ್ಚಳ ದಿವೊಂಡ ನನ ಇತ್ತೆ ಬಿಗಿಲಾನಟ ಒಂಜಿ ಬಿಗಿಲಾಂಡ ಯಾವು ಇತ್ತೆ ತೂಲೆ ಪಲಾವ್ ರೆಡಿ ಆಂಡ್. ತೂನಗ ಕಲ್ಲರ್ ಒಂತೆ ಡಿಮ್ಮೆ ತೋಜುಂಡು ಆಂಡ ತಿನ್ನಗ ಮಾತ್ರ ಎಂಚ ಆಪುಂಡು ತೂಕ ಅಲೆ ಇಂಚ ಉಂಡು ತೂನಗ ಸೂಪರ್ ಆತುಂಡು ತಿನ್ನಗಲ ಅಂಚನೆ ತಿನ್ನಗಲ ಬಾರಿ ಶೋಕ ಆತುಂಡು. ಒರ ಮಲ್ತ್ ತೂಲೆ ಯಾನ್ ಎಲ್ಲೆ ತಿಕ್ಕುವೆ ನಿಕ್ಲೆಗ್ ಎಡ್ಡೆ ವಿಡಿಯೋಡು. ಬಾಯ್.